जागी रिफ्रेशमेंट पेपर गवर्नमेंट में अवेरिया sama kacau seedless small old tinggi ya bila anci mas anci tu aja mana lah aja ini kaki kembaran kai kembaran nama tu na illada kave kamu sinan ne tu nda direct karne kapsna gella server me ini yamer gila nama number aatu magala aida barke battanalla barke bandara Warga Klipura berper apa baliku antara sudah ini berbatnya ke berper kira ini kira berper secret good pelitan udah baik alun kaat berbitu dah drugs sudah ada tidak malu punya ada punya ya anak keluar barla bantel lagi keluar der buat night kalau pundi ada kamu lihat lagi kamu ana sanksi ramma banda male det tupana male det ay ulin baik bola aku dah subbo kola male kola ke subbo kan lord bare lord ju japar kola kene ola onke male नहीं देतुंदी ay sa ola apne ya subbo male det pande bastige assalamu alaikum ನಾನು ಜೀತುಲಾ ಎಂದ್ರುಂಡಾ ಕೈಲಿ ಎಂದ್ರುಂಡಾ ಜಾಯಿಂಟ್ ಎಂದಿರ್ಲ ಟರ್ಕ್ ಸೀನ್ಲ ಇವಿಡೆ ಎಂದಿಲ್ಲ ನಾ ಪಿನ್ನಾಗಿ ಇಟ್ರೆ ನಿಕ್ಕಿ ಅತ್ತೆ ರಾಜ್ ನಂಗೆ ಗಾಂಜಾ ಸಪ್ಲೈ ಮಾಡ್ಬೇತೆ ನಾನು ಅರೆಸ್ಟ್ ಮಾಡ್ತಿರ್ಗತ್ತೆ ಮುಖ್ಯ ಬಾಯ್ ಅರೆಸ್ಟ್ ಆನಿ ಎಲ್ಲ ವಿದೆ ಬರ್ತೆ ಅವೆಂಚ ಬಂತೆ ಗಾಂಜಾದ ಮೇನ್ ಡೀಲರ್ ಯಾರು ಗೊತ್ತಿಲ್ಲ ಎಂಕೆ ಅರೆಂದೇನೋ ಪೊಲೀಸ್ ಅವರು ಪೂರ ಪೋಡಿ ಇದಾದ ಪಾತೇರುವೆ ಯಾನಾರ ನಮಗೆ ಅದು ಪುಟ್ಟಿದೆ ಮಾರೆ ಅಂಚತ್ತೆ ನಾನು ರೋಡ್ ಹೊಡಿ ತಲ್ಲೋಡ್ ಬೀಜ ಅಂತ ತಿರ್ಗೋದ್ವಿ ಆಮೆ ಅಲ್ಲ ಉಳ್ತಿಲ್ಲ ಏರ ಬಾರ್ ಬುಲ್ಲೆಟ್ ಅಲ್ಲಿ ಬದಲಿ ಬರ್ತೀಯ ಹೋಯ್ತೀನಿ ಪಿದೆ ಜೈಲ್ ಇರ್ತೀವಿ निकल यान मदत दुपर आंडा यान निकल नेरेन ला मदत दी गाय मार ಈದಾಯ ಪೋಡಿನ್ಯ ಆನಿದ ಸನ್ನಿವೇಶ ಅಂಚನೆತ್ತು ಯಾ ನೈಕ ಅಂಚ ಮಲ್ಕೊಡ ಯಾನ್ ಅಂಚ ಮಲ್ತೀನಿ ತಪ್ಪ ಇಜ್ಜೆ ತಪ್ಪತ್ತಿ ಗುಡ್ ಈಗ ಗಾಂಜಾ ಗೊರ್ಲೆ ಅಂದು ಆನಿ ಆನಿ ಎಡ್ಡೆ ಹಣ ಆದಿತ್ತು ಅಪಗ ಯಾನು ಬೊರ್ಚು ಪಂದು ಪಿರಪೊಂದಿತ್ತು ಆಂಡ ಇತ್ತೆ ಈ ಗಾಂಜಾ ಒಪ್ಪಂದ ಎನ್ನ ದಿನದ ಲೆಕ್ಕಾಚಾರನೆ ನಡೆದೊಂದಿಜ್ಜಿ ಕೂಲೆ ಫ್ರೆಂಡ್ಸ್ ನನ್ನ ನಮ್ಮ ದುಂಬದ ಲೆಕ್ಕನೆ ಒಟ್ಟಿಗೆನೆ ಒಪ್ಪು ದಾದ ಬಂದ
ಎಸ್ ಪರ ಇಜ್ಜ ಅಲ್ಲ ಸೈರನ್ ಕೇಂದ್ರ ಅಲ್ಲ ಸೈರನ್ ಕೇಂದ್ರ ಇಲ್ಲಿ ಪೊಲೀಸರು ಬರ್ತಾರೆ ಸರೋಜ ಚಿನ್ನ ಬತ್ತದ ಪೋಯೇನಾ ಚಿನ್ನು ಅವ ಯಾರು ಚಿನ್ನು ಆ ಇಂಕ್ಲಿ ಇಲ್ಲದ ಕುಂತು ಯಾರು ಬರ್ತಾರೆ ಆ ಈ ಪುದರ್ಗೆ ಈಗೆಲ್ಲ ಕೆಲಸದ ಯಾವ್ದು ಅಣ್ಣ ಇಂಕಲ್ಲ ಮಗ ಲೆಕ್ಕ ಮೋಕೆಡುಲ್ಲಿ ಆಯನ ಪಾತ್ರ ಆಯನ ಬೇಲೆ ಮಸ್ತ್ ನೀಟ್ ನಿಶಾನ ಓ ರಿಯಲಿ ಗ್ರೇಟ್ ಆಂಟಿ ಕೆಲಸದ ಸಸಾರ ಮಾಡ್ತಾರೆ ಬನ್ನಿ ಅಕುಲ್ಲ ನಮ್ಮಲಕ್ಕೆ ಮನಸ್ಸು ಮನುಷ್ಯ ತಿರ್ತಿನಕು ಇದೇ ಉರುಡು ಇಲ್ಲದ ಬೇಲೆ ಮಲ್ಪನಕ್ಲಿಗೆ ಏತ್ ಸಂಬಳ ಕೊರ್ಪೇರ್ಕೊಂಡದ್ದು ನಮಗ್ ಗೊತ್ತುಂಡು ಅವೇ ನಮ್ಮ ಮೂಲು ಜುಜುಬಿ ಸಂಬಳ ಕೊಡ್ದು ಇಂಚ ಪಾತಿರನ್ನು ತಪ್ಪು ಅರ್ಥ ಆಡದ ಸರೋಜ ಅಂಕಲ್ ಬೈದವೆ ಏನೊಂಜಿ ಕೇನ್ವೆ ಬೇಜಾರು ಪೇರವಲ್ಲಿ ದಾದ ಮಗ ಅಂಚಿನ ವಿಷಯ ಶ್ರಾವಣಿ ದಾಯ ಲಂಚ ಅಲ್ಲಿಗ್ ಪ್ರಾಯ ಆಯ್ತಾದ ಅಲೆಗ್ ಪದ್ನಾಜಿ ಕಾರಿದು 17 நடப்புனாக்கு ಕಾಲ್ ಒತ್ತಿ ಮಗಲದ ಕೊಂಡಾಟೋಡ ಸಾಗದು ಕೊಂಟೆ ಅಂಚ ಬಾರಿ ಪೊರ್ಲೋಡು ಸಾಂಗದಾರತೆ ಐಕೆ ಮಸ್ತ್ ಖುಷಿ ಅಂತ ಅತಂಕ ಆರೆಗಾಣ್ಲ ಗೊತ್ತಾಪು ಈರೆಗ್ ಗೊತ್ತಾಪುಜ ಅತ್ ಈರೆಗ್ ಏರ್ಲ ಪಂತಿ ಸೇರ ನಿಕುಲ್ನ ಈ ಮೋಕೆಡೆ ಆಲ್ ನನಲ್ಲ ಬಾಲೆಲ್ಲ ಕುಲ್ಲ ಅಂಚಾಂಡ ಶ್ರಾವಣಿನ ಮದ್ಮೆ ಸರೋಜ ಈಗ ದಾಯ ಅರ್ಥ ಆಗ್ಲಿ ನಿಶಾ ನಿಶಾ ಚಿನ್ನು